ಅಷ್ಟಭುಜ ಪರಮೇಶ್ವರಿಯು ತಾ ದೃಷ್ಟಿಗೋಚರಳಾಗಿ ನುಡಿದಳು. ಸೃಷ್ಟಿಗೊಂದೇ ದೈವ ನಂಬಿಕೋ ರೂಪ ಬೇರೆ ಬೇರೆ. ಬಪ್ಪ ಸಾಹುಕಾರ, ಬಪ್ಪ ಸಾಹುಕಾರ, ಬಪ್ಪ ಸಾಹುಕಾರ. ಪೋಡಿಗೆ ಒಂದುಂಡು, ಪೋಡಿಗೆ ಒಂದುಂಡು. ಬೆಚ್ಚದಿರು, ಬೆದರದಿರು, ಭಯಪಡದಿರು. ಏರು ಮಂಡದ ಅರ್ಥ ಇಜ್ಜತೆ. ನಾನೇ ಅಷ್ಟಭುಜ ದುರ್ಗಾ ಪರಮೇಶ್ವರಿ. ಈರು ಓಲಿತ್ತಾರ ಪೆರೆ. ಈ ಶಾಂಭವಿ ನದಿ ತೀರದಲ್ಲಿ ಮರಳ ರಾಶಿಯಲ್ಲಿ ಲಿಂಗ ರೂಪದಲ್ಲಿ ಐಕ್ಯಳಾಗಿದ್ದೆ. ಈರು ಮೂಲುಲ್ಲಾರು ಪನ್ಪನ ವಿಷಯ ಗೊತ್ತಿತ್ತು. ಎನ್ನ ಓಡನಿ ಯಾನ ಬೇತೆ ಸಾದಿಡು ಬಿಡ್ತು ಪೆರೆ, ಎನ್ನ ಅಪರಾಧ ಅಂಡು. ಬಪ್ಪ, ನಿನ್ನ ನಾವೇ ಲಿಂಗಕ್ಕೆ ತಾಗಿದರ ಪರಿಣಾಮವಾಗಿ ಜಲವೆಲ್ಲವೂ ರಕ್ತಮಯವಾಯಿತು. ಇದೆಲ್ಲವೂ ನನ್ನ ಮನಸ್ಸಿನ ಸಂಕಲ್ಪ ಮಗನೇ. ದಾದನ ಇರ್ನ ಸಂಕಲ್ಪ. ಬಪ್ಪ, ನಿನ್ನಿಂದ ಒಂದು ಘನ ಕಾರ್ಯವಾಗಬೇಕಪ್ಪ. ದಾದ ಉಡಪೆರೆ ಪಲ್ಲೆ. ಕಟ್ಟಿಸೈ ದೇವಾಲಯ ಕಟ್ಟಿಸೈ ದೇವಾಲಯ ಪ್ರತಿಷ್ಠಿಸಿ ನಿಮ್ಮವರ ಕಾವಿನು ಇಷ್ಟ ಸಂಪದವಿದ್ದು ಮಾರ್ಪಿನು ಪೆಸರ ಚಿರಸ್ಥಾಯಿ. ಇಷ್ಟ ಸಂಪದವಿತ್ತು ಮಾರ್ಪಿನು ಪೆಸರ ಚಿರಸ್ಥಾಯಿ. ಕಟ್ಟಿಸೈ ದೇವಾಲಯ ಮಗನೇ ಬಪ್ಪ, ನೀನು ನನಗೊಂದು ಆಲಯವನ್ನು ನಿರ್ಮಿಸಬೇಕಪ್ಪ. ಯಾನು ಇರವಂಜಿ ದೇವಸ್ಥಾನ ಕಟ್ಟೋಡೆ ನಿಜ. ದಾದ ಪನ್ಪರ ಪೆರೆ ಒರಿ ಹಿಂದೂ ಕಟ್ನ ದೇವಸ್ಥಾನಗೆ ಮಾತಾ ಹಿಂದೂಲು ಪೋಪುಜರು. ಯಾನು ಒರಿ ಇಸ್ಲಾಂ ಧರ್ಮದ ಯಾನು ಒಂಜಿ ದೇವಸ್ಥಾನ ಕಟ್ಟಿಯನ್ನಾಂಡ ಪೂಜೆ ಇಜ್ಜಾಂದನ ಒಂಜಿ ದೇವಸ್ಥಾನ ಈ ಸಮಾಜದ ಹೆಚ್ಚಿಗೆ ಅಪನ ತಂದೆ ಹಿಡಿದು ಬೇತೆ ದಾದ ಪ್ರಯೋಜನ ಉಂಡು. ಆತ ಮಾತ್ರ ಮತ್ತೆ ದೇವಸ್ಥಾನ ಯಾನು ಕಟ್ಟೋಲಿ ಕಟ್ಟದಾಯ್ಬುಕ್ಕ ಅವಲೊಂಜಿ ವ್ಯವಸ್ಥೆ ಅಂದು ಬೋಡತ್ತ. ಪೂಜೆಗೆ ಜನಾವಡು, ಆಡಳಿತನು ತೂವನೇರ ಜನಾವಡು, ದಿನಪುರ ಏರು ಮಲ್ಪುನಿ ಅಪ್ಪರೆ. ಬಪ್ಪ, ಮಣ್ಣು ಒಂದೇ ಮಡಕೆ ಹಲವು, ಚಿನ್ನ ಒಂದೇ ಆಭರಣ ಬೇರೆ ಬೇರೆ, ದೇವರೊಬ್ಬರೇ ನಾಮ ಹಲವು. ಧರ್ಮ ಜೋಡಿಸುತ್ತದೆ ಹೊರತು ಯಾವುದೇ ಕಾರಣಕ್ಕೂ ಬೇರ್ಪಡಿಸುವುದಿಲ್ಲ ಮಗನೇ. ಕಟ್ಟಿಸುವಂತ ಹೊಣೆಗಾರಿಕೆ ಮಾತ್ರ ನಿನ್ನದು. ಪೂಜೆಗಾಗಿ ಅತ್ತೂರ ಬೈಲುಡುಪರನ್ನೇ ನೇಮಿಸು. ಸರಿ. ದುಗ್ಗಣ್ಣ ಸಾವಂತರನ್ನು ಮುಕ್ತೇಸರನ್ನಾಗಿ ಮಾಡು. ಮುಂದಕ್ಕೆ ಈ ಜಾಗವನ್ನು ನೀನು ಉತ್ತರ ಉಂಬಳಿಯಾಗಿ ನೀಡಬೇಕು. ಇಷ್ಟು ಮಾಡಿದೆ ಎಂದಾದರೆ ನಿನ್ನ ಹೆಸರನ್ನು ಸೂರ್ಯ ಚಂದ್ರರು ಇರುವಷ್ಟು ಕಾಲ ಶಾಶ್ವತವಾಗಿರಿಸುತ್ತೇನೆ. ಮುಂದಕ್ಕೆ ನಿನ್ನಿಂದ ನಿರ್ಮಿತವಾದಂತಹ ಈ ಕ್ಷೇತ್ರ ಬಪ್ಪನಾಡು, ಭಕ್ತರು ಬರುವ ನಾಡು ಎನ್ನುವಂತಹ ಹೆಸರಿಂದ ಪ್ರಸಿದ್ಧವಾಗುತ್ತದೆ. ಇಲ್ಲಿ ದುರ್ಗಾ ಪರಮೇಶ್ವರಿಯಾದಂತಹ ನಾನೇ ನೆಲೆ ನಿಂತು ಭಕ್ತ ಜನರನ್ನು ಸಲಹುತ್ತೇನೆ. ಸದ್ಧರ್ಮಗಳು ಇರುವಷ್ಟು ಕಾಲ ನನ್ನ ಸನ್ನಿಧಾನವಿರುತ್ತದೆ. ನಂಬಿಕೋ ನಂಬಿಕೋ ನಂಬಿಕೋ. ಧರ್ಮ ಯಾವತ್ತೂ ಜೋಡಿಸುತ್ತದೆ ಹೊರತಾಗಿ ಬೇರ್ಪಡಿಸುವುದಿಲ್ಲ ಎಂದು ವಾಕಮ್ಮೆಂಡೆ. ಯಮನೆ ಉಸ್ಮಾನ್ ಎಣಿಕರ ಬಿ ಓಡಗ ಯಮು ಯಮನೆ ಉಸ್ಮಾನ್ ಯಾಡಂಡು ಮನೆ ನೀ ಬೋಡಿ ಹೊಚ್ಚಿ ಬಲ ಇಡಿ ಆರು ಪೋಯರು ಆರು ಪೋಯರು ಬಲ. ಅವು ನಮ್ಮ ಪೊಸ ಮಂಜಿನ ತುಯರು ಬತ್ತನ ಬಟ್ರತ್ತಯ್ಯ ಆರು ಬತ್ತನಾರು ಬೋದಾಂಡು ಬಲ ಇಡಿ ಆರು ತೂವಾಡು. ಅವು ಏರಂದು ಗೊತ್ತಾಂಡ ನಿಕ್ ಆರಿ ಬಪ್ಪಚ್ಚ ಅವು ದೇವಿ ಬೇಬಿಯಾ ಏ ಬೇಬಿ ഞങ്ങള ಅಕ್ಕ ಮಕ್ಕಂಡೆ ಮೂಲು ಬೇಬಿ ನಮ್ಮಲ್ಪ ಬಾರಿ ಎಡು ಬೇರೆ ಒಂಜಿ ಪೊಂಜೋ ಬರ್ಪುಂಡು ಅಕ್ಕ ಮಕ್ಕ ಅಂದು ಐತ ಮಗಲು ಬೇಬಿ ಅಂದ್ ಕೇನು ನಿಮ್ಗೆ ಬೇಬಿ ಅಲ್ಲ ಮನೆ ದೇವಿ ದುರ್ಗಾ ಪರಮೇಶ್ವರಿ ದೇವಿ ಈ ಹಿಂದುಲೆಡು ಆಣು ದೈವ ಪೊಣ್ಣು ದೇವರು ಇಂಚ ಬರೋಲ್ಲೇರು ಒಂದು ಮಾತಾ ದೇವರ್ನ ಅಪ್ಪೆ ಅಮ್ಮೆ ದುರ್ಗಾ ಪರಮೇಶ್ವರಿ ದೇವಿ ಅಪ್ಪೆ ಬತ್ತದ ಪಂಡಿನ ಇಂಚಿನ ಅಂತ ಕೇಳ್ತುಂಡ ಎಂಜಿನ ಮಗನೇ ಕೆಪ್ಪ ನಿನಗೆ ಬೆದಿರ್ ಬೇಂಡ ಅನ್ಬರ್ഞ്ഞല്ലേ ಕೆಪ್ಪಗೆ ಕೆಬಿ ಸರಿಗೆ ಏನುಂಡತ್ತ ಕೆಪ್ಪೆತ್ತು ಮಗನೇ ಬಪ್ಪ ಬೆದರಬೇಡ ಬೆದರಬೇಡ ಅದೇನೇನು ಬೆದಿರ್ ಬೇಂಡ ಬೆದ್ರಲ್ಲ ಮೊಳಗಸ್ನ ಪೇಡಿಕೆಂಡ ಕೋಡಿ ಓಡ್ಚಿ ಹೆದರಬೇಡ ಅಪ್ಪೆಗೆ ಉಂತಿಯರ ಒಂಜಿ ಜಾಗೆ ಅವಡಿಗೆ ಅಕ್ಕ ಅಲ್ಲಿಗೆ ನೀನು ಚಿಂತಿಕನೆ ಎಂದ ഞങ്ങളെ പള്ളിയിൽ വന്നിട്ട് നിക്കട്ടല്ലേ അമ്മ ಅಪ್ಪೆಗೆ ಉಂತಿಯರ ಜಾಗೆ ಅವಡಂದ ನಮ್ಮ ಪಳ್ಳಿಡು ಬದ್ದದು ಉಂತಾಡು ಅಂದು ಶುಕ್ರವಾರ ನಮ್ಮ ಸಮುದಾಯದಕ್ಕೆ ಮಾತಿರಲ್ಲ ಪ್ರಾರ್ಥನೆಗೆ ಬಂದಾಗ ಅಪ್ಪೆ ಓಡಿಗೆ ಓಪನೆ ಬೆಳ್ಳಿಯಾഴ്ച ಉಚ್ಚಕೊರ್ಕ ಬರ್ತು പോട്ട് ಎಲ್ಲ ಪೋಯ പിന്നെ ಉಳ್ಳಕ್ಕೆ ಬರ್ತು ಶುಕ್ರವಾರ ಮಾತಿರಲ್ಲ ಪ್ರಾರ್ಥನೆಗೆ ಬಂದಾಗ ಹೊರ ಅಪ್ಪೆ ಪಿದೈ ಉಂತುಡುಗೆ ಬೊಕ್ಕೆ ಪ್ರಾರ್ಥನೆ ಮಲ್ತದ ಮಾತಿರಲ್ಲ ಪಿದೈ ಬೇಕು ಅಪ್ಪೆ ಉಲಾಯಿ ಬರೋಡು ನಾಡಿಗೆ ಎಂದು ಕೊಡ್కునేది ಬೇಡ ಅದು ಜ್ಞಾನಿ ಪರ ಬೇಣಂಗ ಅವಡೆ ಇಂಬೇನ ಅಮ್ಮನ ಹೊತ್ತ ಪಳ್ಳಿ ಬಾಡಿಗೆ ಕೊರ್ಪನೆ ಬೋಡ್ಚಿಗೆ ಅಂಚತ್ತಿಯ ಅಪ್ಪೆಗೆ ಉಂತಿಯರ ಜಾಗೆ ಬೋಡುಂದಂಡ ಅಪ್ಪೆಗೆ ಒಂಜಿ ದೇವಸ್ಥಾನ ಕಟ್ಟೋಡು ದೇವಸ್ಥಾನ ಕಟ್ಟೋಡು ಅಂಡ ಮಸ್ತ್ ಖರ್ಚು ಉಂಡು ಐನು ಯಾನು ಮಲ್ಪೊಡು ಒಂದು ಅಪ್ಪೆ ಪಂಡಿ ಯಾನು ಮಲ್ಪೊಡು ಒಂದು ചെലവാക്കണ്ട മൽപ്പൊടിച്ച വേണ്ട നിന്നട ഉണ്ടോ എന്റെ ഇല്ല ഇപ്പൊ അമ്മക്കല്ലേ അത് അമ്പലെ അപ്പേക്ക് ഞങ്ങളൊരു കെണിയാക്കമ്മ കെണി ഉപായ ಎಂಜಿನ ಉಪಾಯ അത് അമ്മന്റെ തലയിൽ ഒരു പൊന്നിന്റെ കിരീടം ഉണ്ടായില്ലേ ಬಂಗಾರದ ಕಿರೀಟ ಉಂಡು അതിന്റെ കൊണ്ടിട്ട് ഗുജിർക്ക് പിക്ക പിന്നെ ಬೇಗ ಹಾಕಂದನ ಕೈದಾಗಿ ಬಲ ಇಡಗಿ ಓಡ್ತದೆ ಆತು ದೂರ ಬಲಿತದೆ ಆಂಡಲ ಇಂಬಿಯನ ಕಣ್ಣು ಮಾತ್ರ ಅಪ್ಪನ ತರಟಿಪ್ಪನ ಬಂಗಾರದ ಕಿರೀಟದ ಮಿತ್ತ ಇತ್ತಂದು ಇಂಬಿಯನ ಹಿರಿಯಕ್ಲು ಏರೋ ಕಾಣಿಕೆ ಡಬ್ಬಿ ಕೈ ಪಾಡದಿಪ್ಪೋಡು ಇಜ್ಜಿನಾಂಡ ಇಂಚಾರ ಇಜ್ಜಾಂಡು ಅದಕ್ಕೂ ಅಂದಿಗೆ ಏನೇ ಪಣೊಂದಿಲ್ಲ ಬೋಡ್ಚಿ ಪೈಸೆಗೆ ಬೇತೊಂಜಿ ಕೆಣಿ ಮಲ್ಪುಗ ಎಂದೆ ನಿಂದೆ ಉಮ್ಮಂಡೆ ಅಲ್ಕತ್ತು ಬಿಕ್ಕ ಅದು ಬೇಡ ನಿನ್ನ ಅಪ್ಪನ ಕೆಬಿತ್ತ ಮಾರ್ಗ ಬೇಡ ಬಾಯ ಬೋಡ್ಚಿ ಅದೊಂದು ಅಮ್ಮಂಡದಲ್ಲಿ ನಿಕ್ಕ ಬೆಚ್ಚಾಪುಂಡತ್ತ ನಿನ್ನ ಅಪ್ಪನ ಕೆಬಿತ್ತ ಮಾರ್ಗ ಮಣಗ ನಿಕ್ಕ ಆತ ಬೆಚ್ಚಾಪುಂಡು ಅಪ್ಪ ಒಂದು ಏರು ಒಂದು ಲೋಕದ ಅಪ್ಪೆ ಇಡೀ ಪ್ರಪಂಚದ ಅಪ್ಪೆ ಎನ್ನಪ್ಪೆ ನಿನ್ನಪ್ಪೆ ಈ ಪ್ರಪಂಚಡಿತ್ತನ ಪ್ರತಿಯೊರಿ ಅಲ್ಲ ಅಪ್ಪೆ ಅಂಚ ಪನಿಯರವಲ್ಲಿ ಆತ ತಾಸಾರಡು ಪಾತೆರವಲ್ಲಿ പിന്നെ ചെലവാക്കണ്ടേ ಅವಲ ಒಂಜಿ ಬಂಗಾರದ ಅಂಗಡಿಗೆ ಮಾರಾಟರ್ಗ ಬಂಡಲ ಬೇಜಾರಿದ್ದಾನೆ ಗುಜಿರಿಗೆ ಮಾರಾಟರ್ಗ ಸಂಗತಿ ಬೇತದಲ್ಲ ತಿಂಬೆಗೆ ಗುಜಿರಿ ಅತ್ತಂದೆ ಬೇತ ತೂದು ಗೊತ್ತಿಜಿ ಗುಜಿರಿ ಬೇರೆ ಎಮ್ಮಿ ಹಣೆ ಬರಗಟ್ಟ ಆತ ಪೂರ ಲಘುವಾದ ಪಾತೆರವಲ್ಲಿ ತಾನೆ ಖರ್ಚು ಮಲ್ಪರೆ ಈ ದಾಯ ಮಂಡ ವೆಚ್ಚ ಮಲ್ಪುನ ಎಂಕ್ ದೇವರು ಕೊಡ್ತೇರು ಯಾನ್ ಖರ್ಚು ಮಲ್ಪೆ ಪೊರ್ಲುದ ದೇವಸ್ಥಾನ ಯಾನ್ ಖರ್ಚು ಮಲ್ತದ ಕಟ್ಟುವೆ ಕಟ್ಟುನೆ ಮಾತ್ರ ಜಾಗೆನ ಇತ್ತನೆ ಯಾನ್ ಉಂಬಳಿ ಕೊರ್ಪೆ ಕಾರಣ ಉಂಡು ಇತ್ತ ಯಾನ ಜಾಗೆನ ಉಂಬಳಿ ಕೊರ ಅಂದೆ ದೇವಸ್ಥಾನ ಕಟ್ಟಿ ಅಂದ ಬನ್ಕ ಎಲ್ಲದಾನಿ ಅವು ಎಂಕಲ್ನ ಜಾಗೆ ನಿಕ್ಕಲ್ನ ದೇವಸ್ಥಾನ ಅಂಡ ಜಾಗೆ ಎಂಕಲ್ನ ಪನ್ಪನ ಸಮಸ್ಯೆ ಬಿಟ್ಟುಂಡು ದಾಯೆ ಎಲ್ಲದಾನಿ ಎನ್ನ ಜೋಕುಲು ಆ ಜೋಕುಲ್ನ ಜೋಕುಲು ವಾ ವಾ ನಮ್ಮನ್ನು ಡಿಪ್ಪೇರು ಎಂಕಿತ್ತೆ ಪಣಿಯರ ಸಾಧ್ಯ ಇಜ್ಜಿ ಎಲ್ಲದಾನಿ ಸಮಸ್ಯೆ ಬಿಟ್ಟಿರವಲ್ಲಿ ಸಮಾಜದ ಸ್ವಾಸ್ಥ್ಯ ಹಾಳಾಯಿರವಲ್ಲಿ ಐಕ್ ಬೋಡಾದು ಯಾನ್ ಇತ್ತೇನೆ ಜಾಗಿನ ಉಂಬಳಿ ಕೊರ್ಪೆ ಪೂಜೆ ಮಲ್ಪೆರೆ ಜನ ಒಡುಗೆ ದೇವಸ್ಥಾನ ಪೂಜಾಕನೆ ಅಲ್ ಬೇಡ ಏರು ഞങ്ങളെ മുക്രിയാക്ക പൂജാക്കട്ടല്ലേ ಅಪ್ಪ ಗಂಡ ಪಳ್ಳಿಡು ಬಾಂಗೂರು ಪುಣೇರು ഗിരീഷ് ರೈകൾ പോയിട്ട് ಹೌದೇ അയാൾക്ക് നല്ല കൂട്ടുണ്ട് ഊട് നല്ലെന്ന് പറഞ്ഞ കച്ചവടമൊക്കെ കേൾക്കുന്നു ഇങ്ങനത്തേതൊന്നും വേണ്ട നല്ല കൂട്ടുണ്ട് ಎಂಚೆಂಬಿನ ತರೆಟ್ಟು ದೇವಸ್ಥಾನಡು ಪೂಜೆ ಮಲ್ಪೆರೆ ಮುಕ್ರಿಲ ಪಳ್ಳಿಡು ಬಾಂಗು ಕೊರ್ರೆ ಗಿರೀಶ್ಲ ಅಂಚಿನ ಒಂಜಿ ಸೌಹಾರ್ದತೆ ನಮ್ಮ ಸಮಾಜಡ್ ಬರ್ರೆ ಉಂಡ ಅದಲ್ಲ ಮನೆ ಉಮ್ಮ ಪರಂಜಿನಿ എന്ത് ದೇವಸ್ಥಾನಡು ಪೂಜೆ ಮಲ್ಪೆರೆ ಇಂಚಿತ್ತನ ನರಮಾನಿಯ ಅವಡು ಒಂದು ಪಂತೇರು ಅತ್ತೂರ ಉಡುಪರು ಶಿವಳ್ಳಿ ಭಟ್ರು നല്ല ನಿಷ್ಠಂಡ ಆಳು ಅയാൾ ಪೂಜೆ ಹಾಕಾನಿ ಆಡಳಿತ ಮುಕ್ತ ಸರ್ ಆರಿ ഞമ്മളെ ರಾಜಾವು ದುಗ್ಗಣ್ಣ ಸೇವಂತೇರು ಎಂಕ್ ಮೂಲ ಉಂತಿಯರ ರಕ್ಷಣೆ ಅವಕಾಶ ಕೊರ್ನಾರು ಒಂದು ದಾಯನ ನಿಕ್ಕ ಅರ್ಥಂಡ ಒಂದು ಅಪ್ಪೆನ ಒಂಜಿ ಯೋಚನೆ ಒರಿಯನ ಕೈಟ್ ಒಂಜಿ ವ್ಯವಸ್ಥೆ ಇತ್ತಂಡ ಆ ವ್ಯವಸ್ಥೆ ಏಪಲ ಎಡ್ಡೆ ಅದಿಪ್ಪೆರೆ ಸಾಧ್ಯ ಇಜ್ಜಿ ರಡ್ಡು ಮೂಜಿ ಜನತ ಕೈಟ್ ಇತ್ತಂಡ ಏಪಲ ಅವು ಹಾಳಾಯಿರಜ್ಜಿ ಐಕ್ ಬೋಡಾದೆ ತೂಲ ದೇವಸ್ಥಾನನ ಕಟ್ಟಿಯರ ಯಾನು ಪೂಜೆ ಮಲ್ಪರೆ ಭಟ್ರು ಅಂಚನೆ ಮೊಕ್ತೆ ಸರಿಕೆ ಅರಸುಲು ಇತ್ತ ಎನ್ನ ವ್ಯವಹಾರ ತುಲ ಎಂಕ್ ಮೂಜಿ ಜನ ಜೋಕುಳು ಅಕ್ಲೆಗೆ ಎನ್ನ ವ್ಯವಹಾರ ಏನ ಪಟ್ಟದ ಕೊರತೆ ಒರಿಯನ ಕೈಟ್ಟು ಕಾಸು ಬೊಕ್ಕರಿಯನ ಕೈಟ್ಟು ಬೀಗದ ಕೈ ಬೊಕ್ಕರಿಯನ ಕೈಟ್ಟು ಲೆಕ್ಕಾಚಾರ ವ್ಯವಹಾರ ಹಾಳಾಯಿರ ತುಲ ಅಲ್ಲೇ ಬಪ್ಪಚ್ಚ ಇಪ್ಪ ಮೂರ್ನಾಲು ಕೂಡಿಟ್ಟು ತಿನ್ನಿಂಗ ಇಂಬೆನ ತಾರಕ್ಕೆ ಬೊಗ್ಗುಣವೇ ಗುಜರಿಗೆ ಮಾರ್ನಲ್ಲ ಮೂರು ಜನ ಸೇರಿದು ನಿಂಗುಲ್ಲ ಮೂಜಿ ಜನ ಸೇರಿದು ನಿಂಗೆರ ಸಾಧ್ಯ ಉಂಡಯ ಈ ಆಲೋಚನೆ ಮಲ್ಪ ಎನ್ನ ಮೂಜಿ ಜನ ಜೋಕ್ಲು ವ್ಯವಹಾರನ ಹಾಳು ಮಲ್ತಿರುಂದಾಂಡ ಅಕ್ಲವೇ ಕಾಸನ ಹಾಳು ಮಲ್ಪಡಿಚ ಅಕ್ಲು ಏರಾವಡಿ ಪ್ರಪಂಚದ ಅಕ್ಲ ಮಾಸನ ಚುಚ್ಚುದ ಅಕ್ಲು ತಿನ್ಪೇರ ಅದಿಲ್ಲ ಅಂಚನೆ ಯಾನಾವಡು ಭಟ್ರಾವಡು ಅರಸುಲಾವಡು ಸಮಾಜದ ನಾಲು ಜನಕ್ಕೂ ಗೊತ್ತಿಪ್ಪುನಂಚಿನ ನರಮಾಲಿ ನಮ್ಮ ಕೈಡ್ದು ಆ ರೀತಿಯ ಭ್ರಷ್ಟಾಚಾರ ಎಲ್ಲ ಸಾಧ್ಯ ಒಕ್ಕಲ ಒಂಜಿ ಉದ್ದೇಶ ಅಪ್ಪೆನ ಉಂಡು ದೇವಸ್ಥಾನ ಕಟ್ಟುನವರಿ ಇಸ್ಲಾಂ ಪೂಜೆ ಮಲ್ಪನವರಿ ಹಿಂದೂ ಆಡಳಿತ ಮಲ್ಪನಾರು ಜೈನರು ಹಿಂದೂ ಮುಸ್ಲಿಂ ಜೈನ ಮೂಜಿ ಧರ್ಮದಕ್ಕಲ ಈ ಮಣ್ಣುಡು ಒಂಜಾವಡು ಸರ್ವಧರ್ಮ ಸಮನ್ವಯ ಆವಡು ಪನ್ಪುನಂಚಿನ ಒಂಜಿ ಎಡ್ಡೆ ಉದ್ದೇಶ ಯಾಮೋನೆ ಎಂಕ್ ಸಂತೋಷ ಎನ್ನ ಪುದರ್ ಈ ಪ್ರಪಂಚದ ಶಾಶ್ವತವಾದ ಊರಿಂಡು ಬಪ್ಪ ಕಟ್ಟಿಸಿದ ಕಾರಣ ಬಪ್ಪನಾಡು ಭಕ್ತರೆಲ್ಲರೂ ಬಪ್ಪ ಕಾರಣ ಬಪ್ಪನಾಡು ಮಾತೆರ್ಲ ಅಕ್ಕಲಕ್ಕಲ ಹೃದಯದ ಬಪ್ಪನ ನಾಡ್ಲೆ ಬಪ್ಪಲೆ ಕಾಯರ ಪ್ರಯತ್ನವಲ್ಬುಲೆ ಅವು ಖಂಡಿತವಾದಲ ದೇವರಿಗೆ ಸಂದುಂಡು ಪನ್ಪುನಂಚಿನ ಸತ್ಯ ತತ್ವ ಈ ಬಪ್ಪಡದವರ ಇಡೀ ಪ್ರಪಂಚಕ್ಕೆ ತೆರಿಂಡು ಎನ್ನ ಜೀವನ ಸಾರ್ಥಕಾಂಡು ನಿನ್ನ ಮೌನದಾನೆ ಬಾಪುದಿನಿ ನಿಕ್ಕದಾನೆ ಬೇಜಾರು ಎಂಕ್ ಪುದರ್ವತ್ತನ ನಿಕ್ಕದಾನೆ ಬೇಜಾರು ಅಲ್ಲ ಬಪ್ಪಚ್ಚ ಅಂಬಲಾಯ ಪಿನ್ನೆ ಬಪ್ಪನಾಡು ಪೇರ್ ಬರ್ನಲ್ಲಿ ಎನಕ್ಕೆ ಎಂದಿಲ್ಲ ಈ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ಎಲ್ಲದಾನಿ ಮಾತಿರ್ಲ ಎಂಚ ಬನ್ವೇರು ಬಪ್ಪ ಎನ್ನುವಂತ ಸಾಹುಕಾರನಿದ್ದ ಅವನೊಂದಿಗೆ ಉಸ್ಮಾನ್ ಎನ್ನುವಂತ ಸೇವಕನಿದ್ದ ಇಂಚನೆ ಬನ್ಪೇರು ಲೋಕದ ಅದು ಬೇಡ ഞങ്ങളൊരു ಕೆನ್ಯಾಕ ಎಂಚ ಅಂಬಲಾಯ ಪಿನ್ನೆ ಅಂಬಲತ್ತಿನ ಅರ್ಥರಿ ಕಲ್ಲಿಟ್ಟಿ ಕಲ್ಲು ಬಾಡ್ದು ಉಸ್ಮಾನ್ ಕಲ್ಲಿನ ಪೇರ್ ಬೇಕಮ್ಮ ಕ್ಷೇತ್ರ ಪಾಲೆತ್ತ ದೇವಸ್ಥಾನಕ್ಕೆ ಕಲ್ಲು ಬಾಡ್ದು ಉಸ್ಮಾನ್ ಕಲ್ಲು ವನೋಡು ಒಂದು ಒಂದುವೇ ಜಾತಿ ತೂಲೆ ಅಲ್ಪ ಅಲ್ಪ ಕಲ್ಲು ಬಾಡ್ದು ಪಚ್ಚದ ಕೊಡಿ ಬಾಡ್ದು ನಮ್ಮ ಜಾಗೆ ಎಂದು ಗಲಾಟೆಗಳಕ್ಕನು ಹೌದಲ್ಲ ಬೊಡ್ಚಿ ನಿನ್ನ ಪುದರ್ನ ಖಂಡಿತವಾದಲ ಪನ್ಪೇರು ಬಪ್ಪನೊಟ್ಟಿಗೆ ಇದ್ದವ ಉಸ್ಮಾನ್ ಇಲ್ಲ ಬಪ್ಪಚ್ಚ ಕೊರೆ ವರ್ಷ ಪೋಯ ಪಿನ್ನೆ ಬೆಲಿಯ ಬೆಲೆ ಆಲ್ಕಾರೆಲ್ಲ ಕೂಡಿಟ್ಟು ಬಪ್ಪನೊಟ್ಟಿಗೂ ಉಸ್ಮಾನ್ ಉಂಡಾಯ್ತಲ್ಲ ಅಬ್ಬಾಸ್ ಇಲ್ಲ ಸುಂಡಾಯ್ತಂದ್ರೆ ನಲ್ಲ ನಲ್ಲ ಪೈಸಕಾರ ಪೇರಿಲ್ಲ ಅಲ್ಲಿ ತಿಟ್ಟಬೇಕು ಅನ್ನೋಕ್ಕಿಲ್ಲ ಇಂಬೇನ ಸಮಸ್ಯೆ ಸರಿಯಾಯಿನವೇ ಚರಿತ್ರೆಯನ್ನು ತಿರ್ಗಾವನಕ್ಲುಲ್ಲೇರಿ ಈ ಪ್ರಪಂಚಡು ಇತ್ತ ಎಡ್ಡೆ ಕೆಲಸ ಅವರಿಗೆ ಮಲ್ತೆ ಅಂದಾಂಡ 100 ವರ್ಷ ಬೋಯ್ಬುಕ್ಕ ಆಯ ಅನ್ಯಗಾರೆ ಇತ್ತೆ ಒಂಜಿ ಬೊಡ್ಚಾಂದನ ಕೆಲಸ ಮಲ್ತನೇನು 100 ವರ್ಷ ಬೋಯ್ಬುಕ್ಕ ಆ ಎಡ್ಡೆಂದನಾಯ ಪನ್ಪುನಂಚಿನ ಸಮುದಾಯ ಒಂದು ನಮ್ಮ ಸಮಾಜ ಚರಿತ್ರೆಯನ್ನು ತಿರ್ಗಾವೇರು ಐಕೊಂಜಿ ಉದಾಹರಣೆ ಉಂಟು ನಮ್ಮ ಸಮುದಾಯಡೆ ಪುಟ್ನಯವರಿಯೇ ಏತೋ ಹಿಂದುಲೇನ ಮತ ಪರಿವರ್ತನೆ ಮಲ್ತನೇನು ಏತೋ ದೇವಸ್ಥಾನನ ಪೊಡಿ ಮಲ್ತನೇನು ಇತ್ತೆ ಪುಗರೊಂದುಲ್ಲೇರು ಆಗ ಜಯಂತಿ ಆಚರಣೆ ಮಲ್ತೊಂದು ಜಯಂತಿ ಹಾಕಿ ಉಸ್ಮಾನ್ ಜಯಂತಿ ಹಾಕಲಿ ಅಂಚಿತನ ಹರಾಮಗು ಜಯಂತಿ ಮಲ್ಪನ ಹಿಡಿದು ನಿಕ್ ಖಂಡಿತವಾದಲ ಜಯಂತಿ ಮಲ್ಪಡಿ ಈ ನಿಕ್ ದಾಯಿಗೆ ಪುದರ್ ನಂಕ್ ದಾಯ ಪುದರ್ ದೇವರು ಈತ್ ಮಲ್ಲ ಒಂಜಿ ಅವಕಾಶ ಎಂಕ್ಲೆ ಕೊರಿಯರು ಸಾರ ಸಾರ ವರ್ಷ ತಪಸ್ಸು ಮಲ್ತುಂಡಲ ಅಪ್ಪೆನ ತೂಯರ ಏರುಗಾಣ್ಲ ಸಾಧ್ಯ ಉಂಡ ಅಂಚಿತನಲ್ಪ ಬೇತೆ ಧರ್ಮದ ಆಯ್ನ ಎಂಕ ಅಪ್ಪೆನ ತೂಯರ ಯೋಗ ಬತ್ತ ಎನ್ನೊಟ್ಟಿಗೆ ಈಲಾ ತೂಯ ಈ ಏತೋ ಅಧಿಕ ಪ್ರಸಂಗದ ಪಾತೆರ ಪಂಡಲ ನಿಕ್ಕ ಅಪ್ಪೆನ ತೂಪುನ ಯೋಗ ದಾಯ ಬತ್ತುಂಡು ನಿನ್ನ ಕಪ್ಪು ಶರೀರ ಅಂಡಲ ಒಂಜಿ ಬೊಲ್ದುದ ಹೃದಯ ನಿಕ್ಕೊಂಡು ಎಡ್ಡೆ ಒಂಜಿ ಹೃದಯ ಉಂಡು ಎಡ್ಡೆ ಮನಸ್ಸು ನಿಕ್ಕೊಂಡು ಐಡ್ದ ಅವರ ಅಪ್ಪನ ತೂಪುನಂಚಿನ ಯೋಗ ನಿಕ್ಕ ಬತ್ತುಂಡು ನನ ಸಂಪತ್ತು ದಾಯೆ ನಂಗೆ ಪುದರುದಾಯೆ ಖಂಡಿತವಾದಲ ಅಪ್ಪೆನ ತೂಯಿ ಕಾರಣ ನಂಕ್ ಶಾಶ್ವತವಾಯಿನ ಸುಖ ಅವು ಅವು ಗೊತ್ತುಂಡ ಮೋಕ್ಷ ಅವು ತಿಕ್ಕೆರ ಸಾಧ್ಯತೆ ಉಂಟು ಐಡ್ದ ಅವರ ಈ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ನಮ್ಮ ಆಯ್ನಾತ್ ಬೇಕ ದೇವಸ್ಥಾನದ ಕೆಲಸನ ಶುರು ಮಲ್ಪೊಡು ಈ ಭಟ್ರಾಡೆಗೆ ಬೋದು ಏಪ ಪುರುಷತ್ತುಂಡಕೇನು ಯಾನ ಅರಸುಲ್ ನಡೆಗೆ ಬೋದು ಬರ್ಪ.